Hi hi guys, welcome back to my YouTube channel. ಎಂಚಲರ್ ಮಾತೆಲ್ಲ ಮಾತೆಲ್ಲ ಸೌಖ್ಯಂದಿಲ್ವೇ? ಬಾರಿ ತಿಕ್ಕದೇರು ಹಿಂಗೆ ಎಲ್ಲ ಬಂಡ ಬಟ್ಟೆ ಅಂತ ಹ್ಯಾಂಡ್ ವಾಶ್ ಮಾಡ್ಬೋದು. ನೀರು ದಿನ್ಯಾ ಎಂಕ್ ಬೆದ್ರ ಬರ್ರೆತ್ತುಂಡು. ಅಂಚ ಮೇರೆಗುಲ ಬರ್ರೆತ್ತುನಿಗೆ ತಿಕ್ಕೀರು. ಸೊ ಒಂಜಿ ಉನಸ್ ಮನ್ಪುಗಾಂಡ್. ಮಧ್ಯಾಹ್ನದ ಉನಸ್ಸಿಗೆ ಇರ್ಲ ಜನ ಇಜ್ಜಾಂಡ್, ಟೈಮ್ ತಿಕ್ಕೀರು ಡರ್. ಬಕ್ಕ ಎಂಚಲ್ಲರ್? ಶೋಕ್ ಉಂಟು ಹೋಟೆಲ್. ಲಾಸ್ಟ್ ಅವರ ಬರ್ಡೇಗೆ ಬರ್ತಿತ್ತ. ಬಡ್ಡೆ. ಬರ್ಡೇಗೆ ಬೈದಿಲ್ಲ, ಬೊಕ್ಕ ಬೈದಿಲ್ಲ ಬರ್ಡೇ. ಸೊ ಜೋರ್ ಬಡಾಗ್ತದೆ. ದಾದಾ ಇಜ್ಜಿ ಬಂತು. ಬಿರಿಯಾನಿ ಕಬಾಬ್. ಬಿರಿಯಾನಿ ಕಬಾಬ್. ಹಾಯ್ ಗಾಯ್ಸ್, ಎಂಕ್ಲೆನ ಬಿರಿಯಾನಿ ಬತ್ತಂಡು. ಟಿಕ್ಕ ಆರ್ಡರ್ ಮಾಡ್ತದ, ಟಿಕ್ಕ ನಾನ ಬರೋಡು. ಬೊಕ್ಕ ಬಿರಿಯಾನಿ ಕೈ ಸ್ಪೂನ್ ತಿಂಡ ಐಕ್ಲ ಒಂದು ನಿಕಲ ಬಿರಿಯಾನಿ ಸ್ಪೂನ್ ತಿನ್ಪಾರ ಅಂದ್ ಲಾಸ್ಟ್ ಟೈಮ್ ಒಂಜಿ ಕಮೆಂಟ್ ಇತ್ತು, ಗೊತ್ತುಂಡ. ಟಿಕ್ಕ ಬತ್ತುಂಡು, ಟಿಕ್ಕ ಟಿಕ್ಕ. ಈ ಸಲ ಏಪಲ ಕಬಾಬ್ ಪನ್ಪುನಗ ಈ ಸಲ ಒಂಜಿ ಟಿಕ್ಕ ಬಂತ. ಸ್ಪೆಷಲ್. ತಿಲ್ಲೆ, ಇಂಚೊಂಡು ಟೇಸ್ಟ್. ತಮ್ಮೇಲ್ ಬರ್ತದೆ. ಅದೊಂದು ಬಿರಿಯಾನಿ ಬೊಕ್ಕ ತಿಂದು ಪೂರ ಅದು. ಗಾಯ್ಸ್, ಟಿಕ್ಕ ಟೇಸ್ಟ್ ಮನ್ಪುಗ. ಟಿಕ್ಕ ಉರೆಗೋಬಾವ ಲೆಗ್ಗವ ಉನ್ನೀನ ರೆಂಕೆನಾ? ಶೋಕುಂಡು. ಗಾಯ್ಸ್, ಮುಲ್ತಲ ಅನ್ನೆ ಗಂಟೆ ಅಡ ಒಂದು ಲೇರ್. ಅರೆ ಬಾಸಜ್ಜಿ, ಮುಲ್ತಲೆ ಸೀರೆ ಶೋಕ್ ಉಂಡು, ನೇವಿ ಬ್ಲೂ. ಅಶ್ವಿತಾ ಶೋಕ್ ತೋಜುಂಡು ಬ್ಲೂ. ಎಂಕ್ಲೆ ಸೂಟ್ ಆಪುಜಿ. ಇಲ್ಲಿ ಬ್ಲೂ ಆತ ಬ್ಲ್ಯಾಕ್ ಕೋಟ್ ಉಂಟು. ಇತ್ತ ಅಣ್ಣನ ದಾಲೆಜ್ಜಿ ಅರ್ನ. ನನ್ನ ಪೂರ ಅಕ್ಕನ. ಆ ದಾಲೆತ್ತನ ಮೆರ್ನ ಮದ್ಮಲ ಕಂಚಿರ್ಗಲೆ. ಮನಸ್ಸಾಂಡಿರ್ನ ಸ್ಪೆಷಲ್ ಎಂಕ್ಲು ಹೋಟೆಲ್ ಪೋಯ. ಟಿಕ್ಕ. ಚಿಕ್ಕ. ಇರೇದದ ಅಕ್ಕದದ ಪದಿಪೆ. ಅಕ್ಕ, ವಿಶೇಷ ಕೊಟ್ಟೆಡ್ಕ ಜಾತ್ರೆ ಪೋಯಾರ? ಅನ್ನಾಗ ಬೊಡೆದಿ ಕಜಿಪ್ ಮಂತಿದ್ದು ಪೋತಾರ ಅಂದ್ ಕಾಂಡೆ. ದಾದ ಸ್ಪೆಷಲ್ ಸಿ? ಮೀನ್ ಫ್ರೈ ದಾಲ ಇದ್ದ. ನಾ ಒಂಜಿ ಕಂಬ್ಳ ಒಂಜಿ ಬಲೆ ಇಂದು ಲೆಪ್ಪಿನ ತುಲೆಗೆ. ಅಶ್ವಿತಾ, ಅಶ್ವಿತಾ, ಅರ್ನ ಊರುಡು ಒಂಟಿ ಕಟ್ಟೆಡು ಕಂಬ್ಳ ಎಲ್ಲ ಒಂಜಿ ಶನಿವಾರ ಒಂಜಿ ಬಾಯಿ ಪಾತೆರ ಪೋಪುನ ಸೈಯಡಂಚಿ ಒಂಜಿ ಬಾಯಿ ಪಾತೆರ ಒಂಜಿ ಕಂಬ್ಳಗ್ ಬಲೆ. ಗೈಸ್, ಬತ್ತಿನಕಲ್ ಪೂರ ಅಣ್ಣನ. ಇಲ್ಲಗ್ ಪೋಲೆ, ಪೂರ ಗಮ್ಮತ್ತುಂಡು. ಕೋರಿ ರೊಟ್ಟಿ, ಇಡ್ಲಿ. ಅಕ್ಕ ಬರಜ್ಜ ಕಂಬಳಗು? ಗಮ್ಮತ್ ಮಲ್ಪೊಡು ದಾಯ ಪಂಡ ಬೊಡೆ ದಿನ ಅಕ್ಲ ಇಲ್ಲದಕ್ಲು ಬಿನ್ನೇರ್ ಬರ್ಪುಜೆರ. ಬೊಕ್ಕ ಎಂಚುಂಡು ಲೈಫ್, ಮ್ಯಾರೇಜ್ ಲೈಫ್? ಜಿಂಗಲಾಲಗೆ ಕೈಸ ಒಂಜಿ ಅಂಗಿತ್ತುಲೆ. ರಜೆನಾ? ಓಲ್ ಬ್ಯಾಂಕ್, ನಾಯಿ ಬ್ಯಾಂಕ್. ರೈಸ್ ಜಂಗಿದುಲೆ ಬಾರ್ ಕ್ಯೂಟ್ ಉಂಡು ಮಸ್ತ್. ನಾಯಿ ಬ್ಯಾಂಕ್. ಓ, ಸಿಂಡಿಕೇಟ್ ಬ್ಯಾಂಕ್ ಅಂಚ ಪನೋಚಿ ಮಾರೆ ಏರಡ. ಅತ್ತಿ ಬ್ಯಾಂಕ್. ಅಂದ್ ಇರೇನ್ ಬೊಕ ಎಂಕ್ ಗೊತ್ತುಜಿ. ಎಂಕ್ಲ ಈರ್ನ ಪುದರ್ ಪನ್ಪಿ, ಇರ್ನ ಅಡ್ರೆಸ್ ಕೊರ್ದು ಉಡ್ಪ. ಪಾತೆರ್ಲೆ, ಒಂಚೂರು ಪಾತೆರ್ಲೆ ದಾಲ. ಇಡ್ಲಿನೇ. ಅಲ್ಲೇ ಇಡ್ಲಿ ಆರ್ಡರ್ ಉಂಟು ಶನಿವಾರ. ಆ ಹಾಳಲ್ಲ, ಒಂಜಿ ಬಾಯಿ ಪತ್ತೆರ ಬಲ್ಲೆ ಎಂದು ಬತ್ತುಜಿ. Guys, idli order ಮತ್ತೊಂದು. ಇಲ್ಲ. ಇಡ್ಲಿ. ನೂದು. ಟಾಪ್ಸ್ ಅತ್ತು ಸಟ್ ಅದೇ ಯಾಕಂದು. ಸಟ್ ಸಟ್ ಪಾತೆರ್ಲೆ ಅಮ್ಮ. ಮಕ್ಕಪ್ಪನ ಸೈತಿದ್ದೆ. ಪಾತೆರ್ಲೆ, ಮಾತೆ ಲೆಪ್ಲೆ, ಕಮ್ಲಗ್ ಬಲೆ ಲೆಪ್ಲೆ, ಕಮ್ಲಗ್ ಬಲೆ ಲೆಪ್ಲೆ. ಮಾತಿರಲ್ಲ, ಸರ್ವ ಇರಲ್ಲ. ಹ್ಮ್, ದೂರ ಬರೋಡು ಇಲ್ಲ, ಇಲ್ಲಾಗ ಬಲೆ ಪಲ್ಲೆ. ಇಲ್ಲ, ಬರೋದು ಕಮ್ಲಾಗ ಬರೋದು. ಒಂದು ಸಟ್ಟ. ಇರೆಲ್ಲ ಇದ್ದೀರಾ ಅಕ್ಕ? ಇರೆಲ್ಲ ಇದ್ದೀರಾ? ಅಲ್ಲೇ. 14 ವರ್ಷ ಉಂಡು, ಒಂಜಿ ವರ್ಷ ಅಲ್ಲ ಇದು. ಅದಕ್ಕೆ ಒಂಜಿ ಬಲ್ಲ. ಒಂದ್ಸರ್ತಿ ಕೋರ್ದಾಗ ಜಿಪ್ಪು ಕನ ಪಂತೀನಿ. ಪಂತೀನಿ ಇದನ್ನ ತಿಂಚಿ ಕೋದಾಗ ಅಜ್ಜಿ. ಕಟ್ ಮಾಡ್ತೀನಿ ಅಂತೀವಿ. ಇತ್ತೆ ಬಿಸಿ ಅನ್ನೆ, ಫುಲ್ ಚೇಂಜ್. ಮದ್ಮೆ ಅದಕ್ಕ ಫುಲ್ ಜನನೇ ಚೇಂಜ್. ಮಲ್ಲ ಜನ. ಇತ್ತೆ ಒಂಚೂರು ಮಲ್ಲಾದಿಗೆ ಬೈದುಂಡು. ಹಾಗೆ ಇಲ್ಲಡೆ ಬೈದೆ ಇತ್ತೆ ಬತ್ತಿನ ಸಾಕಾಡವೆ ಬೆದರಡ್ತಿದೆ ಮುಟ್ಟ ಬನ್ನಾಗ. ಮಸ್ತ್ ಸೆಕೆಲ, ಮಸ್ತ್ ಸಾಕಲಾಡ್. ಸೊ ಬನ್ನ ಗಂಟೆ ನಾಲರೆ ಒಂದು ಬತ್ತಂಡು, ಸಿಕೆಲ್ಲ ಆಪುಂಡು. ಅಂಚ ಇನಿ ಒಂಜಿ ಪಾಡ್ನ ವೀಡಿಯೋ ಇತ್ತುಂಡು ಎಡಿಟ್ ಮನ್ಪರೆ, ಎಡಿಟ್ ಮನ್ಪುಡು. ಬೊಕ್ಕ ಬಯ್ಯದ ಕಚ್ಪೂರ ಯಾನ್ ಲಾಗ್ ಮಲ್ತಿಚ್ಚಾಂಡ. ಅಕ್ಷತ ತಿಕ್ಕಿರತ್ತ ಅಂತ ಒಂಜಿ ಲಾಗ್ ಸ್ಟಾರ್ಟ್ ಮಂತೆ ಅಡೆಗೆ ಅರೆನ್ಲ ನಿಕ್ಲೆ ತೂಲೆ ಕಪ್ಪುಂಡು ಅಪ್ರೂಪತೆ. ಅಂಚ ಮಾತೆರ್ ಕೇನೊಂದಿಪ್ಪೆರ್, ಅಕ್ಷತಕ್ಕ ಎಂಚೊಲ್ಲೆರ್ ಎಂಚೊಲ್ಲೆರ್ ಇಂದ್. ಸೊ ಇನಿ ನಿಕ್ಲ ವೀಡಿಯೋ ತೂಯೆರ್ ಎನ್ನುವೆ. ಅಂಚ ಬೊಕ್ಕ ನನ ವೀಡಿಯೋ ಎಡಿಟ್ ಮನ್ಪೊಡು. ಯಾನ್ ಬೆದ್ರ ಪೋಯಿನಿ ಎನ್ನ ಕೂಲಿದೈಕ್. ಕೂಲಿದ ಪನ್ನಗ ಮಾತೆರ್ಲ ಕ್ವಶನ್ ಪಾಡುವರು, ಈರ್ ಏತ್ ಟೈಮ್ ಉಂಡು, ಏತ್ ಉಂದುಂಡು ಅಂದ್. ಸರಿ ಮನ್ಪುಂಡ ನಲ್ಲ ಒಂತೆ ಟೈಮ್ ಉಂಡು. ಯಾನ್ ಯಾವೊಂದು ಪಂಡೆ ಇತ್ತೆ ತೂವೊಡು. ಎಲ್ಲೆ ಕಾಲ್ ಮನ್ಪರೆ ಪಂತೆರ್. ಸೊ ಒರಿತಿನ ಅಮೌಂಟುನು ಪೂರ ಪೇ ಮನ್ಪೊಡಾಪುಂಡು ದೆಪ್ಪುನಾಂಡಲ. ಬೊಕ್ಕ ಕುಡ ಐಕ್ ರೇ ಒಂಜಿ ಇಂಚ ಸಿಂಗಲ್ ಕೊರ್ಪೆರ್ ತೋಜುಂಡು. ದಾದಂದ್ ಗೊತ್ತುಜ್ಜಿ ಕರೆಕ್ಟ್ ಆದ್. ಅವು ಎಂಚ ಪಂಡ ಇತ್ತೆ ಯಾನ್ ಎನ್ನ ಡೀಟೇಲ್ಸ್ ಪಂಡ ಅವು ನಿಕ್ಲೆ ನಿಕ್ಲೆಗ್ ಪೋಪುನಕ್ಲೆ ಆಪುಜಿ. ಎನ್ನ ಸರಿಗೆ ಕಾತಿನಿ 25K ಆಂಡ ಮಾತೆರ್ನ ಐಕ್ ಅಂಚ ಆಪುಜಿ. ಕೆಲವೆರ್ನ 28 ಆಪುಂಡು, ಕೆಲವೆರ್ನ 18,000 ಲ. ಸೊ ಅಂಚ ಡಿಪೆಂಡ್ ಆಪುಂಡು ಅವು ನಮ್ಮ ಕೂಲಿದ ಇಟ್ಟು. ಕೆಲವೆರ್ ಕೂಲಿ ದೇಯ್ದಾರೆ ಅಂದ್ ಕೇನುವೆರ್. ನಮ್ನ ಕೂಲಿ ತೂಪೆರ್, ದೆಪ್ಪರ್ ದೆಪ್ಪೊಡು ಅಂದ್ ಇತ್ತ್ಂಡ ದೆಪ್ಪುವೆರ್. ಕೆಲವೆರ್ ದೆಪ್ಪಂದೆಲ ಸರಿಗೆ ಪಾಡುವೆರ್. ಅಂಚ ಪೂರ ಅವು ಮಾತೆರೆಗ್ ಒಂಜೆ ಲೆಕ್ಕ ಇಪ್ಪುಜಿ. ಅಂಚ ಎನ್ನ ಎನ್ನ ಕೂಲಿ ಯಾನ್ ವೇಸ್ಟ್ ಕೂಲಿ ಪಂಡ ಫುಲ್ ಪುರಿ ತಿಂದು ಪೋದಿತ್ತುಂಡು. ಐನ್ ಒಂಜಿ ಕೂಲಿ ಇದೆ, ಬೊಕ ಒಂಜಿ ತಿರ್ತುದ ಒಂಜಿ ಕೂಲಿ ಇದೆ ಅತೆ. ಸೊ ಆತೆ ಗೈಸ್. ಅಂಚ ಆಪುಜಿ, ತಡೆಯುಜಿ. ನೀರು ಬಾರಿಯ ಬಾಜಲ್ ಪಂಡ ಬಾಜಲ್, ಆ ಬಿರಿಯಾನಿ ತಿಂಡಿ ಅತೆ ಅಂಚ ದಂದು ಬಾಜಲ್ ಬಾಜಲ್ಡ್ ತಡೆಯರೆ ತೇಜಿ. ಒಂಜಿ ಒಂಜಿ ಚೊಂಬುದಾತ ನೀರು ಪರಿಯನ ಅಂದು ಉಲೈಡಿತ್ತಿನ ಪರ್ತು ಕೂಡ ಪಂಡ ಉಲೈಡ್ ನೀರು ನಾಂಡು ನುಪ್ಪು ಬೆಚ್ಚ ದಿತ್ತೆರ್ ಪಿದೈಡ್ ಮಾಮಿ, ಐಟ್ ನೀರು ದೀಪೆರ್. ಅಲ್ಪ ಪೋದು ಕುಡೊಂತೆ ನೀರು ಪರಿ. ಆಪುಜಿ, ತಡೆಪುಜಿ. ವಾನ ಮುಂದೆ ಸಿಕೆನ ನಂಕ್ ಚಳಿ ಆಂಡ ಚಳಿ ಆಪುಜಿ, ಬರ್ಸ ಆಂಡ ಬರ್ಸ ಆಪುಜಿ, ಸೆಕೆ ಆಂಡ ಸೆಕೆನ ಆಪುಜಿ. ಅವು ಪೂರ ಇಪ್ಪಡಿ ಯಾನ್ ಬೊಕ್ಕ ತಿಕ್ಕುವೆ ಬಯ್ಯಡ್. ಹಾಯ್ ಗೈಸ್, ಬಯ್ಯ ಕಚ್ಪು ಮಂತೊಂದುಲ್ಲೆ. ಕಚ್ಪು ದಾದ ಪಂಡ ಬಸಲೆ ತುಲೆ, ಬಸಲೆನ್ ಕುಕ್ಕರ್ಡ್ ಬೇಯ್ಪಾದ್ ಇತ್ತುಂಡು. ಬಸಲೆ, ಪದೆಂಗಿ ಬೊಕ್ಕ ಉಂದು ಮೂಂಡಿದ ಕಂಡೆನ್ ಪನ್ಪೆರ್ ಅವು. ಸೊ ಐತ ಕಂಡೆಲ ಪಾಡ್ತುಂಡು ಬೇಯ್ಪ ಬೇಯ್ಯದಿತ್ತು. ಅವು ಮೂಂಡಿದ ಕಂಡೆ ಮಸ್ತ್ ಸಾಫ್ಟ್ ಆತುಂಡು ಕುಕ್ಕರ್ಡ್ ಬೇಯ್ಯದಿತ್ತು. ಮತ್ತೆ ಐಕ್ ಅರೆಪುಲ ಕಡೆದಿತ್ತೆರ್ ಮಾಮಿ. ಅದೇ ಅಂಚ ಇತ್ತೆ ಐನ್ ಕೊದ್ದಿನಿ ನೆಕ್ಕ ಪಾಡ್ಂಡ ಆಂಡ್, ಕಚ್ಪು ರೆಡಿ ಆಂಡ್. ನಮ್ಮ ಕೋಡೆ ತುಂಡು ಕೋಡೆ ಬೂತಾಯಿ ಉಂದು ಮಲ್ದಿನಿ, ಸಾರು ಮಲ್ದಿನಿ. ಜೋಕುಲು ಇಜ್ಜೆರ್, ಜೋಕುಲು ಬೈಚೆರ್ನಲ್ಲ. ನಿಕ್ಲ್ ಕೇನಂತಾರೆ, ಕೆಲವರು ಕಮೆಂಟ್ ಪಾಡ್ದಿತ್ತೆರ್ ಜೋಕುಲು ಬೈಚೆರ್ ಅಂದ್. ಬೈಚೆರ್, ಏಪ ಬರ್ಪೆರ್ ಗೊತ್ತುಜ್ಜಿ. ಉರುವಾಪುಂಡು ಜೋಕುಲು ಇಪ್ಪಂದೆ ಬಯ್ಯಾನಗ, ಜಾಸ್ತಿ ಉರುವಾಪುಂಡು ಬಯ್ಯಾನಗ. ಅಂಚ ಅಂಚ ಇತ್ತೆ ಕಚ್ಪು ಮಲ್ಪುಗ. ಬೇರ್ಲ ಬೈಚೆರ್, ಡ್ಯೂಟಿ ಪೊರ್ತಾಪುಂಡು ಗೊತ್ತುಜ್ಜಿ. ಯಾನ್ಲ ಮಾಮಿಲ ಉಲ್ಲ. ತೂಲೆ ಕಜ್ಪು ರೆಡಿ ಆಂಡ್. ಅರ್ಶೋಕದ ಕಜಿಪು, ಬಸಲೆ ಬೊಕ್ಕ ಮುಂಡಿತ ಕಂಡೆ ಬೊಕ್ಕ ಪದೆಂಗಿ. ಗೊತ್ತುಜಿ ಬಸಲೆ ಎಂಚ ಟೇಸ್ಟ್ ಉಂಡ ಇಜ್ಜ ಅಂದ್. ಕೆಲವೊಂಜಿ ಟೇಸ್ಟ್ ಇಪ್ಪುಂಡು, ಕೆಲವೊಂಜಿ ಚಪ್ಪೆ ಇಪ್ಪುಂಡು. ಒಂಜಿ ಕೊದಿ ಬರಡ್, ಬೊಕ್ಕ ಬಂದ್ ಮನ್ಪುಗ. ಗೈಸ್, ಮೇರ್ ಬತ್ತೆರ್. ಬತ್ತದ ತುಲೆ, ಚುಮ್ಮಿನ ತಟೊಂದು. ಚೀಸಿ ಚುಮ್ಮೆ ಅಲೆ ಶೋಕ್ ಆಪುಂಡು. ಅಲ್ಲಿ ಕಾತೊಂದಿಪ್ಪುನೆ, ಏರ್ ಬತ್ತೆ ನಾನು ಪತ್ತುವೆರ್ ಇಂದ್. ಮುಲ್ ಕುಡರಿ ಬೈದಿ. ಎಂಕ್ಲೆಗ್ ಒಂದಕ್ಕೊಂದು ಫ್ರೀ ಪನ್ಪೆರ್ ಅತ್ತ, ಅಂಚಾತುಂಡು. ಬ್ಲ್ಯಾಕ್ ಅಂಡ್ ವೈಟ್ ಆತು ನಾವು. ಬ್ಲ್ಯಾಕ್ ಅಂಡ್ ವೈಟ್, ಬಿಳಿಗೆ ಕಪ್ಪು ಫ್ರೀ. ಅವು ತುಲ ಲಕ್ಕೇರ್ ಚೀರ್ಜಿಂದ ಇನ್ನು ಅಡ್ಡ ಬಾಟ್ರೆ ಪೋ. ಎಂದು ಈತೆ ಹೈಟ್ ಅಂದತೆ ಚುಮ್ಮಿ. ಹೈಟ್ ಆಪು, ಆತ ಹೈಟ್ ಆಪು. ಪೋ. ಯಾವ ಯಾವ ಗುಂಡು ಪಡಿ ಇತ್ತೆ ಬತ್ತಿನಾರ್ ಬತ್ತದ ಸುರು. ಹಾ, ಗೊಬ್ಬುನು. ದಾನಿ ದಾನಿ ಕೇಳಿತು. ಮೆಲ್ಲ. ನಂಜ ಪುಣ್ಣೆತ್ತ. ಪುಣೆಂಚಿ. ರಡ್ಡೈನು ದೂರ ಅಂತೀನಿ. ಪೋಂಡು ಚುಮ್ಮಿನ ಫ್ರೆಂಡ್ ಪೋಂಡು, ಫ್ರೆಂಡ್ ಪೋಂಡು. ತೂಪುನು ಚುಮ್ಮಿ ಐನು ಗಿಡ್ತೇರು ಕಪ್ಪುದೈನು ಚುಮ್ಮಿ ತೂಪುದಿಲ್ಲ. ಅವೇರೆಗ್ಲ ಬೋಡೆ ಕಪ್ಪುದ ನಾಯಿ. ಬಾರಿ ಶೋಕುಂಡು ಮಾತ್ರ ಕೊರ್ಪುನಾಗೆ.